33ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡಿಕರೆ ಕಂಬಳ ಕೊಟ್ಟಾಡು ನಾವಿರದ ಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನ ಪಡಿತೇರು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆಮನೆ ತಾರನಾಥ್ ದೇವಾಡಿಗೆರ್ನ ಒಂಜನೇ ನಂಬರ್ ದೇರ್ಲು ಅಂಚ ಟೀಮ್ ದಾಗ್ಲು ಉಳ್ಳೇರು. ನಮಸ್ಕಾರ, ಅಭಿನಂದನೆ. ಬಾರಿ ಖುಷಿ ಆಗುಂಡು ಎಂಕಲ್ನ ಊರ್ದ ಮೂಲೆ ಯಾನಿಪುಣ ಎನ್ನ ಪೊದ್ದೆರೆ ಇಲ್ಲಿ ಬರ್ತದು ಕಾರ್ಕಳ ಗಾಂಧಿ ಮೈದಾನ ಎನ್ನ ಮಾಮನ ಅಂದ ಸರಿ ಅಂಚ ಎಂಕ್ಲ ತುಂಬದ ಕಂಬಳದ ಇತಿಹಾಸ ಉಂಡ ಅಂದ ಎಂಕ್ ಮೂಲ ಒಂದೇ ಸಂತು ಏರು ಎಂಕ್ ರನ್ನರ್ ಆಫ್ ಮಲ್ತು ಕೊಡ್ತು 2024 ಅಂಚ ಈ ಸರ್ತಿ ಫಸ್ಟ್ ಮೆಡಲ್ ಮಲ್ತು ಬಂಡ ಇರ ಫ್ರೆಂಡ್ಸ್ ನ ಇರು ಅಂಡ ಒಕೇಶನಲಿ ಇರ ಬುದ ಗಿಡಪಾರ ಅಂದು ಮೇರ್ನ ಇರು ಅಂದ ಅವೊಂಜಿ ನಮ್ಮ ಸಂತು ಇಲ್ಲ ಒಂದ್ ಎಂಕ್ಲನಿ ಕಾರ್ಕಳ ಗಾಂಧಿ ಮೈದಾನ ಸಂತು ಪೇಟಮನೆ ಸಂತು ಓಕೆ ಇಂದು ನಮ್ಮ ಮುಟಾರ ಚಟ್ಟದ ಮಣಿ ಸ್ವಲ್ಪ ರೇಸ್ ಎಂಚೆತ್ತಂಡೆ ರೇಸ್ ಬಾರಿ ಎಡ್ಡೆ ರೇಸ್ ಅಂಚ ಮಾತೆರ್ನ ಸಪೋರ್ಟ್ ಹೊಡ್ದ ಹತ್ರ ಎಂಕಲ್ ಒಂಜಿ ಮೆಡಲ್ ಗಂತ್ಲೆ ಅವು ಮತ್ತೆ ಎಂಕಲ್ಲ ಎಣ್ಣದಿತ್ತ ರಡ್ಲ ಬರ್ಪುಣೊಂದು ಸೆಮಿ ಮುಟ ಬೈದೇನೆ ಅಂಚ ಸೆಮಿ ಮುಟ ಹೊತ್ತನೆಲ್ಲ ಪ್ರೈಸ್ ಉಂದೆ ಅರ್ಥ ಅನ್ನೊಂದು ಚಾನ್ಸ್ ಒಂದೇ ಒಂಚ ಮಿಸ್ ಆನೆ ಅಂಚ ಮಾಣಿ ನಾಗರೇಶ್ ಆಕಲ ಪೂರ ಸಪೋರ್ಟ್ ಮಕ್ಕಳ ಪೂರ ಮಾತೆರ್ನ ಸಪೋರ್ಟ್ ಹೊಡ್ದ ಹತ್ರ ಬೊಕ್ಕ ಪೇಟೆ ಮನೆದ ಫ್ಯಾಮಿಲಿ ಜವನೀರ್ ಇರ್ನ ಪುದಾಡಿ ಇರ್ನ ಊರತಿ ಇರ್ನ ಪುದಾಡಿ ಗಿಡ ಹುಡ್ಕೊಂಡದು ಆಕಲ ಒಂಜಿ ಅಭಿಲಾಷೆ ಬೊಕ್ಕ ಅಪ್ಪಣ್ಣೆ ಮಂಜಣ್ಣೆ ಆಕಲ ಪೂರ ಸಹಕಾರ ಆಕಲ ಪೂರ ಸಹಕಾರದ ರೋಹನ್ ಫರ್ನಾಂಡಿಸ್ ಬನ್ಲೆ ಅಭಿನಂದನೆ ಬಲ್ಲೆಡ್ಲ ಮೆಟ್ಲಾಂಡ್ ನಾವೆರಡ್ಲ ಮೆಟ್ಲು ಮಲ್ತಂಡು ನಿರ್ನಟ್ಟು ಬಂದಿರ ಬನ್ಲೆ ಬಾರಿ ಖುಷಿ ಆಗುಂಡು ಮಣ್ಣಿ ಪೂರ್ವ ವಿಭಾಗಡ್ಲ ಮೆಟ್ಲು ಮಲ್ತಿ ನಾಡದೆಲ್ಯ ಬಲ್ಲದ ಮಲ್ಲ ನಾಡದ ಮಲ್ಲ ಸಬ್ ಜೂನಿಯರ್ ಐನು ವಿಭಾಗಡ್ಲ ಏತ್ ಮೆಟ್ಲಾಂಡ್ ಈ ವರ್ಷ ಬೇಗ ಈ ವರ್ಷ 10 ಮೆಟ್ಲಾಂಡ್ ಈ ಸರ್ತಿ ಮೋಸ್ಟ್ಲಿ ಬಲ್ಲದಲ್ಲಿ ಎಟ್ಲ ಮೆಟ್ಲಾಂಡ್ ಬಲ್ಲದ ಮಲ್ಲ ಎಟ್ಲಾಂಡ್ ನಾವೆರದ ಮಲ್ಲ ಇಟ್ಲಾಂಡ್ ಮೂಜಿ ವಿಭಾಗಡ್ಲ ಮೆಟ್ಲು ಮಲ್ತನ ಇರು ಈ ಸರ್ತಿ ಎಂಚೆತ್ತಂಡ ಸ್ಪರ್ಧೆ ಮುಲ್ಪದ ಸ್ಪರ್ಧೆ ಎಂಚೆತ್ತಂಡ ಇನ್ನು ಫೈನಲ್ ಬಾರಿ ಫೈಟ್ ಇತ್ತು ಬೊಕ್ಕ ಶೋಕ್ ಪಾರ್ದು ಬಂಟ್ವಾಳಟ್ಲ ಮೆಟ್ಲಾದಿತ್ತಂಡ ಮುರಾಣಿದ ಕಂಪ್ಲೇಟ್ ಮೆಟ್ಲಾದಿತ್ತು ಅಂದ್ ಮುರಾಣಿ ಚೂರು ಮಿಸ್ಟೇಕ್ ಇಡ್ಬೋದು ನಮ್ಮ ಬಂಟ್ವಾಳಟ್ಲ ಮಾಡಿದ ಬುದ್ದಾಡಿ ಅಂದ್ ಫಸ್ಟ್ ಟೈಮ್ ಬಾರಿ ಕಾಂಬಿನೇಷನ್ ಬಾರಿ ಶೋಕ್ ಪಾರ್ದನೆ ಇನ್ನು ಎಂಗ್ಲೇ ಒಂಜಿ ಧೈರ್ಯ ಎತ್ತುಂಡು ಮೆಡ್ಲ್ ಮಲ್ಪುಯೆಂದು ಸರಿ ಓಕೆ ಮಸ್ತ್ ಸೊಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ಪಾತೆರ್ನಾಗ ಅಭಿನಂದನೆ ಥ್ಯಾಂಕ್ ಯು ಸರಿ.